ನನ್ನ ಅದು ತಿಳಿಪಗೆಂಚು ತಿಳಿಪೆರ ಸುರುಮಾಲ್ ದಾಂಡಕಲು ತಿಳಿಬೊಡಿಗೆ ತಿಳ್ತಿಂದ ಆರೋಗ್ಯಕ್ಕೆ ಬಾರಿ ಎಡ್ಡೆಗೆ ತೊಟ್ಟಿಗೆ ತಾಟಿಲ್ಲ ಬೊಟ್ಟು ಅಂತ ಬರ್ಪುನ ಸೀಕಲ್ ಮಾದ ಕಮ್ಮಿ ಆಪಗೆ ಎದುರುದಾಗಲು ಮಾತ್ರ ತಾಟಿ ಬಿಟ್ಟು ಪಿರೋದಾಗಲು ತಾಟಿ ಬಿಟ್ಟು ಒಂದು ಜೀರೆ ಕರ್ಜಿಂಚ ಆಯ್ತೆಗೆ ಆಸೆ ಅಂತ ಬಂದಾಗ ಏರೆಲ್ಲ ಬಿಡುಪುಲ ಗಜ್ಜಿ ಸ್ಪೆಷಲ್ ಅದು ಪೊಂಜೋಲು ಮಸ್ತ್ ಜನ ಉಳ್ಳಾರು ಪೊಂಜೋಲು ಬಂದ ನಿನ್ನೆ ಪಾಪು ನಿಂಕು ಬೊಡದೆಲ್ಲ ಓಲ್ಲ ಒಂಜಿ ಕೊಟ್ಟು ತಿಕ್ಕೀರು ಪಂಡಾಂಡ ಅಕಲ ಬೇತೆ ಬೇತೆ ವಿಷಯದ ನಡುಟು ಅಕಲ ಕಂಡನ ಬಗ್ಗೆ ಒಂಜಿ ರಡ್ಡು ಪಾತೆರ ಬರ್ಪುಂಡಿ ಅವರು ಎಂಚೊಪ್ಪುನು ಪಂಡ ಕಂಡನ್ಯಾಗ ನೆರ್ಪುನ ಪುಗಾರ್ನ ಎಂಚಿನಂದೇ ಗೊತ್ತಾಗುದು ಎಡ್ಡೆಡೆ ಎಂಚ ಪಂಡ ಏನೊಂಜಿ ಕಂಡನಿ ಏತು ಪಾಪ ಪಂಡ ರಾತ್ರಿ ಇಲ್ಲಡೆ ಬತ್ತೇರು ವನಸ್ ಮಂತೇರು ನಾಯಿದ ಲೆಕ್ಕ ಜಿತ್ತೇರು ನೆರ್ನ ಪುಗಾರ್ನ ಇದೊರ್ದನ ಪಿರೋತಿಲ್ಲ ಪಂಡ ಸುರಂಬಾಲ್ ಆರು ಲಂಚನೆ ಹೊರವರ ಯಾಂದಾಲ ಪಣ್ಣುಂಡುಂಡಟ ಮಂಗಲಕನೆ ಮಲ್ಪುನ್ಯಾನು ನೆರ್ಪುನ ಪುಗಾರ್ನೇ ಗೊತ್ತಾಗುದು ಇಂಚೊಪ್ಪುನಗ ರಡ್ಡು ಬೆದ ಬೆದ ಇಲ್ಲದ ಮರ್ಮಲಲ್ಲಿ ಒಂಜಿ ಕೊಟ್ಟು ಸೇರುಂಡೇರು ಹೈಟ್ಲೋ ಒಂಜಿ ಮರ್ಮಲ್ನ ಮಾಮಿ ತೀರ್ಬೋತು ಆ ಕುಸಿನ ಹೊರ್ತಿ ಪಿರೋಡ್ತಿಟ್ಟ ಪನ್ನೇರು ಸುರು ಮಲ್ತಾಳು ರಜನ ತಿಕ್ಕೊಂಡೇರು ಪಾತೆರ ಕತೆ ಸುರಾನ್ ಬೊಕ ಎಂಚೊಲ್ಲಯ್ಯ ಯಾನ್ ತೊಂದರೆಜಿ ಮಾರ್ದಿ ಸೌಖ್ಯ ಎಂಚೊಲ್ಲ ಯಾನ್ಲ ತೊಂದರೆಜಿ ನೀಕೊಂದು ವಿಷಯ ಗೊತ್ತುಂಡ ಎಂಚಿನ ಎನ್ನ ಮಾಮಿ ತೀರ್ಪೋಯಿನತೆಯ ಚಾನ್ಸ್ ಮಾರ ಇದೆ ಎಂಚ ತೀರ್ಪೋಯಿನ ಎಂಚ ಆರಿಲ್ಲದಿದ್ದರದಾಗ ವೇಲ್ಗಲಾಗದು ಸುಸೈಡ್ ಮಲ್ತುನ್ಯ ಚಾನ್ಸ್ ನಿನ್ನ ಎಂಕ್ಲಿನಡ್ತುಲಾಗೆ ಮಾಮಿಲೊಲ್ಲೆರು ಗುವೆಲ್ಲುಂಡು ದಾದ ಪ್ರಯೋಜನ ಆಯ್ಕೆ ಈ ಮರ್ಮಲ್ ಮಾಮಿಲ ಗುವೆಲ್ಲೆತ್ತಿನ ಯಾವುಜಿ ಒಂತೆ ನಮ್ಮ ಪ್ರಯತ್ನಲ ಬೋಡು ನೋಕುದು ಬಾಡ್ನ ಥ್ಯಾಂಕ್ ಯು ತಾಟಿ ಬಿಡ್ಜಾರಾ ಆಸೆ ಅಂತ ಬಂದಾಗ ಪಿರೋಂಜಿ ಹೆಂಗೆ ಬಾರಿ ನೆನೆಪಾಪುನು ದಿನ ದಿನ ಬೋಯ್ಲೆಕ್ಕನೆ ನಂಗೆ ಹೊಸ ಹೊಸ ಫುಡ್ಡುಲು ಮಾತ್ರ ಬರ್ರೆ ಸುರಾತ ಟಿ ವಿ ದೀಪಕ ಗೊತ್ತಾಪಿ ನಂಗೆ ಪಿಜ್ಜಾಗೆ ಬರ್ಗರ್ಗೆ ಅವುಗೆ ಅಂದುಗೆ ಒಂಜಿ ರಾಶಿ ಅವೇನು ತೂಪ ತಿನ್ನಿಯಾರ ಪೋಪ ಕೆಲರಿಗೆ ಎಡ್ಡೆ ಆಪುಣು ಕೆಲರಿಗೆ ಎಡ್ಡೆ ಆಪುಜಿ ಕೆಲರಿಗೆ ಒಬ್ಬ ಈತ ಅಂದಾಪುನು ತಿಂದಿ ಪಕ್ಕ ಸೊ ಕಾಸುಲ ಈತ ಬಿಲ್ಲಿ ಈತ ಅಂಡ ಈ ಹೊಸ ಹೊಸ ಫುಡ್ಡುದಲ್ಲೇ ಒಟ್ಟಿಗೆ ನರಮನೆ ಹೊಸ ಹೊಸ ಸೀಕು ಬರೆ ಸುರಾತ ಈ ಸಲ ಬತ್ತಿನ ಬಾತ ಅಡಿಮೇಲೆ ಮಲ್ತ ಬಾಂಡು ಈ ಹೊಸ ಹೊಸ ಸೀಕದೊಟ್ಟಿಗೆ ನರಮನೆಯಾಗ ಹೊಸ ಹೊಸ ಮರ್ದಲ್ಲಿ ಬರ ಸುರಾತ ಹೊಸ ಹೊಸ ಮರ್ದದೊಟ್ಟಿಗೆ ಹೊಸ ಹೊಸ ವ್ಯಾಯಾಮಲ್ಲ ಬರ ಸುರಾತ ದುಂಬು ನರಮನೆಯ ಮಾತಂಜ ಬಂದ ಲೆಕ್ಕದ ಒಂಜೇ ವ್ಯಾಯಾಮ ಎತ್ತೀನಿ ಅವು ಗರಡಿಗ ಅತ್ತಂಡ ವ್ಯಾಯಾಮ ಶಾಲೆ ಪೂರ್ಣಂದಂಡ ಅವಳು ಒಂಜಿ ವ್ಯಾಯಾಮ ಮಂತು ಕೊರಂತೀರ ಅವು ಮಾತೆಕಲ ಒಂದಿತ್ತು ಆಂಡ ಇತ್ತೆ ಅಂಚತ್ತು ಕೈಗೆ ಬೇತೆ ಕಾರ್ಗೆ ಬೇತೆ ಮಂಡೆಗೆ ಬೇತೆ ನಾಲಿಗೆ ಬೇತೆ ಬಿರೆಲ್ಗೆ ಬೇತೆ ಬೇತೆ ಬೇತೆಗೆ ಬೇತೆ ಬೇತೆ ಎಕ್ಸಸೈಸ್ ಉಂಟು ಎರಡಲ್ಲ ಮಲ್ಲಿಗೆ ಕೈ ಒಂಚೂರು ತೋರೋಣ ಐ ಕುಂದು ಮಲ್ಪಂಬೆ ಇನ್ನು ಕಾರೊಂಚೂರು ತೋ ಐ ಕುಂದು ಮಲ್ಪಂಬೆ ಮಾತ ಸಜೆಷನ್ ಕೊರ್ಪಣಗಳು ಒಂಜಿ ರಾಶಿ ಜನ ಒಪ್ಪುವುದು ಅಂಜನ ಎಂಕಲ ಬಂಡೇರು ಕೂಜಾಲ್ ತಾಲೊಂದಿತ್ತು ಮಸ್ತ್ ಎಣ್ಣೆ ಮಾತ ಟ್ರೈ ಮಲ್ತಾಂಡು ಓಲ ಉಂತುಜಿ ಕಡೆಗೆ ಇಂದುಲೇಗ ಬ್ರಂಗ ಅಂತ ಬಂಡೇರು ಮಾತ ಮಲ್ತುಂಡು ಮಾತ ಪಾಡ್ನ ಆಡಲ್ ತಾಲ್ ಒಂತುಜಿ ಆ ಕಡೆ ಕೊಂಜನ ಬಂಡು ಎಕ್ಸಸೈಸ್ ಮನ್ಪುಣಕುಲೇ ದಾಲೆಜ್ಜಪ್ಪ ಈ ರೋಗುರು ನಿಂಜಂಜ ಉರ್ದೋಂದೆಪ್ಪುಲೆ ದಾಲ್ ಆಪುಜಿ ಕೂಜಾಲ್ ಪೋಪುಜಿ ತಾಲುಜಿ ಉಂತುನು ಬಂಡೇರು ಯಾನು ಅಂಜನೆ ಮಲ್ತೀನಿ ಉರ್ದಿನಿ ಉಗುರ್ಲ ಹೋಯ್ನಿ ಕೂಜಾಲ ಹೋಯ್ನಿ ಇಂದು ಹೆಂಗೆ ಯಾಪ ಯಾನ್ ತೂದು ತೆಲಿಪೆರ ಸುರು ಮಾಡ್ತೀನಿ ಮಣ್ಣ ಕಾದಿರಿ ಬಾರ್ಗಡು ನಾನು ಅಂತುಯ್ಯ ಅರೆ ನೆಂಚದು ಇನ್ನು ಮಣ್ಣು ಒಂಜಿ ಬಲ್ಲ ತೇಡಿ ನಾಲ್ಕು ಬಿದ ಬಾರ್ದು ಅಂತಂದಿಲ್ಲ ಹೆಂಗೆ ಗೊತ್ತಂದು ಏನ ಲೆಕ್ಕನೇ ಇರ ಮಂಗೆ ಮಲ್ತು ಕಡ ಬಿಡ್ತೀನಿ ಈ ಜನ ನಾನು ಇಲ್ಲಾಡು ಬೊಡೆದಿ ಮನೆ ಬೇರೆ ಬಿಡು ಜಲ ಏನು ಮತ್ತೆ ದಯಬಣ್ಣ ಜೋಕುಲು ಪೋಡಿವೆ ರೈಕ್ ಮೊಗಲು ಪಾರ್ಕ್ ಬತ್ತು ಏರೇರಿನ ಮಾತ ಪೋಡಿ ಕಟ್ಟ ಅವನು ಇಂಚೆ ನೆಪ್ಪುನಾಗ ನಮ್ಮ ದೇಶಡು ಬಾರಿ ಸೆಲೆಬ್ರೇಟ್ ಆಗೊಂದು ಪುನಃ ಯೋಗ ಡೇ ಸೊ ಯೋಗ ಡೇ ಬಂದಾಗ ಎಂಕುಲು ಒಂಜಿ 15 ಜನ ಯೋಗ ಡೇ ಸೆಲೆಬ್ರೇಟ್ ಮಲ್ಪೆರೆ ಬಿದ್ದಾಡ್ನಿ ಸುಲಭೆಜ್ಜವು ಬಾರಿ ಬಂಗೊಂಡು ಸುಯ್ಯರ ಸಿಂಪಲು ದಾದಮೆ ಖಾಲಿ ಬಕ್ಕುನು ಲಕ್ಕನ ಬಂಗೊಂಡವು ಒಂಜಿ ಲಕ್ಕನಾಗ ಮುಲ್ ಬೇಗಾರ್ದಾಪುನ ಅಂಚನೆ ಯೋಗಾಸನ ಮಲ್ಪೆರೆ ಅಂತ 10-15 ಜನ ಬಿದ್ದಾಡಿಯ ಸೈಲೆಂಟ್ ಜಾಗೆ ಸ್ಟ್ರಿಕ್ಟ್ದ ಯೋಗಾಸನದ ಮಾಸ್ಟರ್ ಈತ ಜಾಗಡಿ ಯೋಗಾಸನ ಮಲ್ಪೆರೆ ಬಿದ್ದಾರ್ದ ಯೋಗಾಸನ ಮಾತಾಂಡು ಒಂಜಾಂಡು ರಡ್ಡಾಂಡು ಮೂಜಾನಗನೆ ಬಚಿದಾತನು ಪಿರ ಏತುಂಡಿಗೆ ಏನಾಗ ಆರ್ಪಂಡಿ ನಾನು ಒಂಜಿ 10 ಉಂಡು ಬಂಡೇರು ಅಡೆಗೆ ಒಂಜಿ ಲೆಕ್ಕ ಆದಿತ್ತನು 10-13 ನಾನಾಗ 6 ಬಂಡೇರು ಸರ್ ಆಂಡೆ ಕಿನ್ನಗಿಜ್ಜಿ ನಾನು ಒಂಜಿ ವರೆದಿನ ಬಂಡೇರು ಎಂಚಿನಾಗೆ ದಾಲಜ್ಜಿ ಗಾಲಿ ನೊಂಜಿ ಒಯ್ತು ಉಲಾಯಿ ಉಂತಣ್ಣ ಬಂಡೇರು ಈತು ಮಲ್ತನಿಗೆ ಗಾಲಿ ಉಂತಾಯಿರ ದಾದಾಯರುಂಡು ನಾನು ಅವು ಕಷ್ಟ ನನ್ನದ ಕಷ್ಟ ಬೇತೇನುಂಡು ಸರಿ ಗಾಲಿ ಉಂತಣ್ಣ ಸೈಲೆಂಟ್ ಜಾಗೆ ಸಿಕ್ತದ ಯೋಗಾಸನದ ಮಾಸ್ಟ್ರಿ ಗಾಲಿ ಒಯ್ತಾ ಒಂಚೂರು ಬರ್ತಾನಾಗ ಮಾಸ್ಟರ್ ಬಂಡೇರು ಹೌದಾದ ಕೇಂದ್ರ ಯಾನ್ ಬಂಡೆ ಮಾಸ್ಟರ್ ಓಲಾ ಗಾಲಿ ಲೀಕ್ ಆಗುಂಡು ಬಂಡೆ ಐಗಾರು ಬಂಡೆ ರವು ಮಾತಾಜಿ ನಿಕುಲು ಒಂಜು ಅನ್ಪ್ಲೆ ನಿಕುಲು ಮೂಂಕುನು ಬಿರೆಲ್ಡು ಒತ್ತು ಬತ್ತಲೆ ಬಂಡೇರು
ಯಾ ಬಂಡೆ ಮಾಸ್ಟರ್ ಅಲ್ಪ ಗಾಲಿ ಪೋಯ್ಲೆಕನೆ ಮಾತ ಮೂಗುರು ಒತ್ತದ ಆತನ ಮಾಸ್ಟರ್ ಬಂಡೆ ಈಗ ಅರೆಗೆ ಅರ್ಥ ಆಯ್ಜವು ಅವು ಮಾತು ಆಜಿ ನಿಗುಲು ಒಂಜಿ ಬಂಪೆ ನಿಗುಲು ಪಿರೋರು ಮನ್ಪ್ಲೆ ಬಂಡೇರು ಇತ್ತ ನಿಗುಲು ಗಾಲಿ ಒಯ್ತದು ರಪ್ಪ ಬಿರೇಳ್ನು ಒತ್ತು ಪತ್ತೋಡು ಬಂಡೇರು ಮೂಗುನು ನನ್ನ ಹೆಂಚೊಪ್ಪು ಬಂಗ ದಂಬೆ ಕಟ್ಟುಂಡು ಸರಿ ಯಾವ ಗಾಲಿ ಹೋಯ್ತು ಮೂಗುನು ಬತ್ತ ಆಡಲ್ಲ ಮಾಸ್ಟರ್ ಬಂಡೇರೊಂದು ಮೂಗು ಪತ್ತಿ ಬೊಕ್ಕಲ್ಲ ಒಲ್ತುರ್ದು ಲೀಕ ಆಪಿನಿ ಮಾರ ಬಂಡೇರು ಯಾನ್ ಬಂಡೆ ಮಾಸ್ಟರ್ ಮೂಂಗುಡು ಬಾಯಡು ಲೀಕ ಹೊಂದಿಜ್ಜಿ ಅವು ಬೇತಿನೇ ಜಾಗೆ ಲೀಕ ಒಂದೊಂದು ಮಾಸ್ಟರ್ ಬಂಡೆ ಥ್ಯಾಂಕ್ ಯು ದುಂಬು ಮಾತ ಇತ್ತೆ ಕಂಪೇರ್ ಮಲ್ತು ನೆಜ್ಜ ಅಂತ ಬಣ್ಣ ಆನ ಕೊಂಜಿ ಪೊಣ್ಣ ಕೊಂಜಿ ಆನು ನಾಡು ಬಂಡ ಅವು ಸುಲಭದ ಬೇಲೆ ಎತ್ತು ದಯ ಬಣ್ಣ ಒಂಜಿಮ್ಮ ಊರುಡು ಮದುವೆ ಜಾತಿ ದಾಖಲು ಬೆತೆ ಉಪ್ಪೇರು ಅಣ್ಣ ಊರು ಬುಡ್ದು ಪೋಯಡು ಓಡೇ ಪೋಯಿರನೆ ಗೊತ್ತಾವಂದಿಜ್ಜಾಣ ಬರೋಂತಿಲೇಗನೆ ಬ್ರೋಕರ್ ನಕಲು ಸುರೇರು ಮ್ಯಾರೇಜ್ ಬ್ಯೂರೋ ಸ್ಟಾರ್ಟ್ ಆಂಡು ಐದು ಪಕ್ಕ ಇತ್ತೆ ಮೊಬೈಲ್ ಬೇಕು ಎನ್ನುಲೆ ನನ್ನ ದುಂಬಾಗ ಮೊಬೈಲ್ ಡೇ ಮಿನಿ ಮದ್ಮೇಗೆ ಬೋಡಾಪನ ವ್ಯವಸ್ಥೆ ಮಿನಿ ಆಂಡ ಆ ದಿನ ಎಂಚೊಪ್ಪು ಖಾಲಿ ಆನಾಗ ಪೊನ್ನಾಗ ಆನು ಖಾಲಿ ಕಸ್ಟಮರ್ಗೆ ಯಾರಿಗೆ ಡಯಲ್ ಮಲ್ತನ್ನ ದಾಲ ಬೇಲೆಜ್ಜಿ ಪೊಣ್ಣು ಫಿಕ್ಸ್ ಆನ್ಲ ಫಿಕ್ಸ್ ಒಂದು ವೇಳೆ ಅಂಚೆತ್ತು ನಾಳೆ ಎಂಚಾನ್ ಆನ ಕಸ್ಟಮರ್ಗೆ ಯಾರಿಗೆ ಡಯಲ್ ಮಲ್ಪನ ಸುಲಭ ಹೆಚ್ಚಿ ಅವು ಕಷ್ಟ ಉಂಡು ಐಕೈತ ಪುದರ್ ಕಷ್ಟೋಡೆ ಸ್ಟಾರ್ಟ್ ಆಗಿ ಕಸ್ಟಮರ್ಗೆ ಸದ್ಯ ಯಾನ್ ಡಯಲ್ ಮಂತೊಂದುಲ್ಲೆ ದಾದಾಪುಂತುಕ ಆನ್ಲೈನ್ ಮ್ಯಾರೇಜ್ ಬ್ಯೂರೋಗೆ ಸ್ವಾಗತ. ವಧುವಿಗಾಗಿ ಒಂದನ್ನು ಒತ್ತಿ, ವರನಿಗಾಗಿ ಎರಡನ್ನು ಒತ್ತಿ. ನೀವು ವಧು ಬೇಕೆಂದು ಕೇಳಿದ್ದೀರಾ? ವಧು ಹಿಂದೂ ಬೇಕಾದಲ್ಲಿ ಒಂದನ್ನು ಒತ್ತಿ, ಮುಸ್ಲಿಂ ಬೇಕಾದಲ್ಲಿ ಎರಡನ್ನು ಒತ್ತಿ, ಕ್ರಿಶ್ಚಿಯನ್ ಬೇಕಾದಲ್ಲಿ ಮೂರನ್ನು ಒತ್ತಿ. ನೀವು ಹಿಂದೂ ವಧು ಬೇಕೆಂದು ಕೇಳಿದ್ದೀರಾ? ಹಿಂದೂ ವಧು ಕೊಟ್ಟಾರಿ ಬೇಕಾದರೆ ಒಂದನ್ನು ಒತ್ತಿ, ಪೂಜಾರಿ ಬೇಕಾದರೆ ಎರಡನ್ನು ಒತ್ತಿ, ಶೆಟ್ಟಿ ಬೇಕಾದರೆ ಮೂರನ್ನು ಒತ್ತಿ, ಗಟ್ಟಿ ಬೇಕಾದರೆ ನಾಲ್ಕನ್ನು ಒತ್ತಿ. ನೀವು ಕೊಟ್ಟಾರಿ ವಧು ಬೇಕೆಂದು ಕೇಳಿದ್ದೀರಾ? ಕೊಟ್ಟಾರಿ ವಧು ಬಿಳಿ ಬೇಕಾದರೆ ಒಂದನ್ನು ಒತ್ತಿ, ಕಪ್ಪು ಬೇಕಾದರೆ ಎರಡನ್ನು ಒತ್ತಿ, ಅದಾ ಬಿಳಿ ಬೇಕಾದರೆ ಮೂರನ್ನು ಒತ್ತಿ. ಹುಡುಗಿ ಉದ್ಯೋಗಸ್ಥಳು ಬೇಕಾದಲ್ಲಿ ಒಂದನ್ನು ಒತ್ತಿ, ಬೇಡದಿದ್ದಲ್ಲಿ ಎರಡನ್ನು ಒತ್ತಿ. ನಿಮಗೆ ವರದಕ್ಷಿಣೆ ಬೇಕಾದಲ್ಲಿ ಒಂದನ್ನು ಒತ್ತಿ, ಬೇಡದಿದ್ದಲ್ಲಿ ಎರಡನ್ನು ಒತ್ತಿ. ವರದಕ್ಷಿಣೆ ಬೇಕೆಂದು ಕೇಳಿದ್ದೀರಾ? ವರದಕ್ಷಿಣೆ 1 ಲಕ್ಷ ಬೇಕಾದರೆ ಒಂದನ್ನು ಒತ್ತಿ, 2 ಲಕ್ಷ ಬೇಕಾದರೆ ಎರಡನ್ನು ಒತ್ತಿ. ಹುಡುಗಿ ದಪ್ಪ ಬೇಕಾದಲ್ಲಿ ಒಂದನ್ನು ಒತ್ತಿ, ಮೀಡಿಯಂ ಬೇಕಾದಲ್ಲಿ ಎರಡನ್ನು ಒತ್ತಿ, ತೆಳ್ಳಗೆ ಸ್ಲಿಮ್ ಬೇಕಾದಲ್ಲಿ ಮೂರನ್ನು ಒತ್ತಿ. ಹುಡುಗಿ ಮಂಗಳೂರಿಂದ ಬೆಂಗಳೂರು ಕಡೆ ಬೇಕಾದರೆ ಒಂದನ್ನು ಒತ್ತಿ, ಮಂಗಳೂರಿಂದ ಮೈಸೂರು ಕಡೆ ಬೇಕಾದರೆ ಎರಡನ್ನು ಒತ್ತಿ, ಮಂಗಳೂರಿಂದ ಕಾಸರಗೋಡು ಕಡೆ ಬೇಕಾದರೆ ಮೂರನ್ನು ಒತ್ತಿ, ಮಂಗಳೂರಿಂದ ಮುಂಬೈ ಕಡೆ ಬೇಕಾದರೆ 4 ಒತ್ತಿ. ಒತ್ತಿ ಒತ್ತಿ ಸುಸ್ತಾದಲ್ಲಿ ಡಿಸ್ಕನೆಕ್ಟ್ ಮಾಡಿ. ಕಾಲಿಂದು. ಥ್ಯಾಂಕ್ ಯು. ಕಾರ್ಯಕ್ರಮದ ಹಾಸ್ಯದ ದುಂಬುದ ಭಾಗ ಬರೋದಿಲ್ಲ. ಕೆಲ ಮತ ಮರತೆ ಬೋತು ಹಾಸ್ಯಲು ಪನ್ಪುನ ಬುರ್ದು ಓಕೆ. ಹಾಸ್ಯ ಅಂತ ಬಂದಾಗ ಇಂಕ ಭಾರಿ ನೆನೆಪಾಪನು ಪದಕುಲು ನಮ್ಮ ಊರುಡು ಮಸ್ತ್ ಪದಕುಲುಲ್ಲ. ಅಂಡ್ ಎಸ್ಪೆಷಲಿ ತುಳು ನಂಗೆ ಪನ್ನಾಗ ಅರ್ಥ ಆಪುಂಡು. ಇದು ಕೆಲವು ತಮಿಳ್ ಆವಡು, ತೆಲುಗು ಆವಡು, ಕೆಲವು ಅರ್ಥನೇ ಯಾರಜ್ಜಿ, ಕೆಲವು ಹಿಂದಿ ಲಂಚಿನಿ ಐಕ ಅರ್ಥ ಅಂದಿನಿಗೆ ಎಂಜ ಅನ್ಪೇರು ಓವು ಅರ್ಥ ಆಪುಂಡು ಅವೇನು ಮಾತ್ರ ಪನ್ಪೇರು. ಅಪುಡಿ ಪೋಡಿ ಮಾತ್ರ ಗುಪ್ಪುದು ಬಾತ್ವಿಗೆ ಗೊತ್ತೇ ಏರಿಗಿಲ್ಲ. ದುಮ್ಮೊಂಜಿ ದೀದಿ ದೀದಿ ಬರೋಂತುಂಡು ಅರಬಿದ ಪದ್ಯ. ಆಕೆ ಬಾಕಿದ ಏರಿಗಳು ಗೊತ್ತಿ ದೀದಿ ದೀದಿ ಮಾತ್ರ ಪನ್ಪುಡು ಮಾತಿರಲಿ. ಸೊ ಅಂಚನೆ ಅವೊಂದಿತ್ತು. ಸೊ ಮಸ್ತ್ ಪದಕುಲು ಮಾತಲ್ಲ ಅಂಚನೆ ಅವು ಪದ್ಯలు ಎಂಜ ಆಬಿಡು ಬಂದ ಮಾತ್ರ ರಿಮಿಕ್ಸ್ ಒಂದು ಒಪ್ಪುಣ ಇರ್ಬೇಕು. ಎಂಚಿನ ಕೇಂಡ ಅವೇನು ಮಾತ್ರ ಪನ್ಪೇರು. ಎಂಗ್ಲಾಲ್ ಪೋರಿ ಪದ್ಯ ಬಂದೊಂದಿತ್ತು ఆయన ఎంజిన వండాయ పద్య కేంజిన ఆత అర్థ తినంచ లచికేసే మచికేసే గోనీ తుమారా రాదమే గోనీ తుమారా గోనీడు బార్ దక్కోడు నేను అనబండే ఎంకల ఆయనకి ఏంది ఎంకల లిరిక్స్ మారతపోతుంది. అయితే ఒక పిరోంజి తమిళ పద్య ఎత్తును సరక వెచ్చరికే అయితే మాత్రం సరక వెచ్చరికే ఐదు ఒక ఏరియాలో ಗೊತ್ತಿಚ್ಚಿ నేను అంచెని ఒరి పండే సరక వెచ్చరికే మరటకులతో కప్పు కక్కే బుర్క ఉడిచిరికే బొక్కದ ಗೊತ್ತಿಜ್ಜಿ. పిరోంజి మాత్రం జలక దిక్కులాజా అವೆಲ್ಲ చేంజ్ ಮಾಡ್ತೀರಿ. చిలక దాయిజా ఎంచినదా దందిజ్జి అర్థ అభినతే అనిపింది. ಇದು ಅನ್ನಗ ಯಾಲ್ನ ಕೆಲವು ಪದ್ಯಗಳನ್ನು ರಿಮಿಕ್ಸ್ ಮನ್ಪೆರ ಶುರು ಮಾಡ್ತಾರೆ. ನಮ್ಮ ಕನ್ನಡ ಬಾರಿ ಪೊರ್ಲುದ ಸಾಂಗ್ ಉಂಡು. ಆಸೆಯ ಭಾವ ಒಲವಿನ ಜೀವ ಒಂದಾಗಿ ಬಂದಿದೆ నేనొంద ರಿಮಿಕ್ಸ್ ಮಂತೆ ಆಶ ಅಂದೆ ತೊಂಡೆ ಆಶನ ಬಾವೆ ಪರಿಯರ ಪೋವೆ ಏರಾಂಡ ಉಂತಲೆ
ఆయన పర్దు బతుదు గలట మూలు మల్పువే ఆశన బావే ಪರಿಯರ ಪೋವೆ ಏ ರಾಂಡ ಉಂತಲೇ. ಥ್ಯಾಂಕ್ ಯು. ಎಲ್ಲ ಆಶನ ಭಾವನಕಲು ಲೇರಮೂಲು అవే చూడు తెలిపిన డౌట్ అండి ఇంకా ఆశన బావి రోపోడు ముల్ప ఉంది ఇతుందండ మళ్ళీ పిరోంజి తమిళదొంజి సూపర్ హిట్ సాంగ్ అವು ಹಿಂದಿಪ್ಲ ಬಾರಿ ಫೇಮಸ್ ಆತಿನು ವರಬಲೆ ಬೇಗಬಲೆ ಎಂದು ಯಾನ ಏನು ಪನ್ಪುನು ಕಂಡನಿ ಬಡಿದಿನ ಸಾಮಾನ್ಯವಾದ ವಿಷಯ ಚೆಪ್ಪು ಬಂಡ ಕಂಡನಿ ಒಲ್ಲ ಪಿದಾಯಿ ಮಿನಿ ಪೋಯರ್ ಬಂದಂಡ ರಾತ್ರಿ ಪೊರ್ತು ಆಂಜೋಲ್ ಮಾತ ಪಿದಾಯಿ ಪೋಪೇರು ಒಂಚೂರು ಏಲ ಇಲ್ಲ ಅನ್ನಾಗ ಅಕ್ಲೆ ಉಂತೆ ರ್ಯಾಪು ಇಲ್ಲಾಡಿ ಪಿದಾಯಿ ಪೋಪೇರು ಕೆಲವರು ಬನ್ನಗನೆ ಲೇಟ್ ಆದ ಬರ್ಪೇರು ಪಿರ ಪೋಯರೆ ಬಂಗಾಪುಣಿ ಇಲ್ಲಾರ್ದು ಹೊರ ಬತ್ತಿಂದ ಸೈಕ್ ಒಂಜಿ ವೇಳೆ ಪಿದಾಯಿ ಇತ್ತೇರಿಂದಾಂಡ ಬೊಡೆದಿನ ಒಂಜಿ ಕಾಲ್ ಬರ್ಪುಂಡಿ ಇಂದೇ ಬನ್ನಗದಲ್ಲ ಪತಂ ವಲ್ಲೆ ಲೀಸ್ಟ್ ಉಪ್ಪುಂಡು ಕೆಲವರ ಕಜಿಪು ದಾಸೆ ಅಪ್ಪುಂಡು ಅಂಚಿಂದೇ ಒಂಜಿ ಪದ್ಯ ರೆಡಿ ಮಂದಿತ್ತೇನು ಬೊಡೆದಿ ಇಲ್ಲಾರ್ದು ಕಾಲ್ ಮಲ್ಪಲ್ ವರಬಲೆ ಬೇಗಬಲೆ ವನಸ್ಗು ಕಜಿಪುದಲ ಪತೊಂಬಲೆ ಕಜಿಪುದಲ ಪತೊಂಬಲೆ ಕಂಡನೆ ಬೆಚ್ಚಾಪು ಮೊಲ್ಲ ದಿನೋಲ ಮುಗಿಯರಜ್ಜಿ ಮಾರ ಒಂಜಿ ಪಿದೇವರಜ್ಜಿ ಶುರು ಮಾಡಿದ್ರು ಒಂಚೂರು ಕഞ്ഞಿ ಕೆഞ്ഞೆಕೋ ಬಿಂಬುಲಿದು ಪಡ್ಡುಲ್ನ ಪೋ ಕನೆರದಾಲ ಬೊಲ್ಲೆ ಬೋಡೆ ಪಂಡಿನೇನು ಕೊರಿಯರದಾಲ ಕಾಸು ಬೋಡೆ ಹೋ ಬೊಡೆದಿ ಶುರು ಮಾಡ್ಬಾರ್ದು ಬೊಡೆದಿ ಗೊತ್ತುಂಡು ಮೊಗಲೇ ದಿಕ್ಕಿನೇಗೆ ಬಾಕಿದೇಗ ಮಾತ ಕಾಸುಂಡು ಕಜಿಪು ಗನ್ನವನ್ನಾಗ ಇಜ್ಜಿ ಮೊಗಲಾಂಗ ಐ ಕಾರಣ ಬೇರೆ ವರಕುಲ್ಲೇ ಇರು ಪನ್ಪಿನ್ ಸುಲ್ಲೇ ಸಾಲ ಮಲ್ತು ದಾಂಡ ಕಜೀಬ್ ಕಲ್ಲೇ ಸಾಲ ಮಲ್ತು ದಾಂಡ ಕಜೀಬ್ ಕಲ್ಲೇ ಥ್ಯಾಂಕ್ ಯು.